Pushila. Pushila. Ow. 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 Pushila. Iregyan dala paduchi. Tu kai dada matpar. Dabbe dade battunda. Ire dabbe de pule tinle. Enku panochi. Enku panochi. Pushi. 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 Multula. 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 Footboard eh. Footboard eh. And pope. And see the pope. Tuka. And see the pope. Ode muta bat par. Tupe. Yanla tupe. Yanla tupe. Yanla tupe. Yanla tupe. Yanla tupe. Enade pope. Jani de pope. Bye. Yaninchi pope. Yaninchi pope. Okay. Yananchi pope. Yaninchi pope. See the pope. And kitchen pope. Yan popuchi. Yan pida pope. Pushila. Pushila. Oi, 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 oi. Okay, bye. See you soon. Bye. Food pardu banji jichi bokka. Pushi enna kaital bar puji. See the ur tirgare popunu. Agenda jeppunu. Okay, bye. Pushi bye. I kirmu ondundu. Yan odela popuji. Yan molekulve. Tu peire tu porte na pirad bat parand. Pushy, pushy, pushy. Chichile, chichile. Joy, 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 joy. Joy, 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 joy. No food. Ini no food. Food ತಿಂದಿನೇ ಇದಕ್ಕೆ ಗುರ್ತಾನೆ ಇಜ್ಜಿ ಪಾಪಯ ಗುರ್ತ ಉಂಡು ಕುಚಿಕ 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 ಕುಚಿಕ. Hello, good morning all of you. Welcome back to our channel Karthi's vlogs. ನಾನು ಅನ್ಕಲ್ಲ ಮೋಗಿದ ಕಾರ್ತಿ ಮಾತಿಲ್ಲ ಇಂಶಲ್ಲರಿ ಎಲ್ಲ ಹುಷಾರಲ್ಲಿ. ಸೊ ಇನಿ ಓ ದಿನ ಪಣ್ಣ ಮಂಗಳವಾರ ಕರೆಕ್ಟ್ ಅತಾ? Yesterday is Tuesday. Lepana Murani Sunday adithin, Kode Monday adithin, ini Tuesday adithin. Incha correct at Panodu Lepana Karna Tanishan Mipanaga Kende, ini PT Unna, the Icha Mina Tuesday at the Pande, PT Puna Wednesday Pande, so Ancha the Sari Nana Pundu, Idinata Unchinena Pay Apuji, and I'm sweating like anything. Nana February name Mugidichi, summer season Nana start out. I dumme incha pura sheke agundu. Isali the summer dhamaka bari jor unna. Dai andala summer barpuna in summer ijinane sheke apun. ನಾನು ಸಮ್ಮರ್ ಬತ್ತನ ಕೇನು ನಾನೇ ಬೊಚ್ಚಿ ಪೂರ ಕಡೆ ಇಡ್ತಿಲ್ಲ ಹರಿಯೋನು ಇತ್ತೆ ಆಲ್ರೆಡಿ ಕೆಕ್ಕಿಲಿಡ್ ಪೂರ ಜತ್ತೊಂದು ಫ್ಯಾನ್ ಅಂತೂ ಆಫ್ ಮನ್ಪರೆ ಬಿಲ್ಕುಲ್ ಸಾಧ್ಯ ಜಿ ಬ್ರಾಂಡ್ ಆಫ್ ಮಂತದ್ದು ನಿಕಲೆಗೋಸ್ಕರ ಪ್ರೀತಿಡು ನಿಕಲೆಗೆ ಒಂಚಿ ದಾಲ ಡಿಸ್ಟರ್ಬೆನ್ಸ್ ಬರಬಲ್ಲಿ ನಾನು ಪೂರ ಆಫ್ ಮಂತದ್ದು ಪಾತಿರ್ನು ಹಾ ಒಂಚೂರು ಗಾಡಿದ ಸೌಂಡ್ ಮಾತ್ರ ಕೇನು ಸೊ ಆಯ್ತು ಪುಚ್ಚೆ ಅಂತ ಏನಂತ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಗೊತ್ತಿಲ್ಲ ಎಂಕಲ್ನೆಲ್ಲದ ಪುಚ್ಚೆ ಅವತ್ತೆ ಎನ್ನ ಕಾರ್ದಾಡಿಟ್ಟು ಉಂಡು ಫುಡ್ ಪಾಡಿಯೇ ವೀಡಿಯೋ ಮಂತಿ ಒಗ್ಗಾಯ್ಕೆ ಒಂಚೂರು ಫುಡ್ ಪಾಡಿಯೇ ತಿಂದಿಡು ಅವಳು ಉಂಡತಾ ನಾನು ವೀಡಿಯೋ ಮನ್ಪರೆ ಮೂಲ ಆನ್ ಮಂತೆ ಅವ ಏನ ಕಾರ್ದಾಡಿಟ್ಟೆ ಹಿಂಗೆ ಉಪದ್ರ ಕೊರೋದು ನಾನು ತುಷ್ಪಾದೈತೆ ಅವು ಕಾರ್ದಪ್ಪ ಬತ್ತದಾಯ್ತು ಮೋನೇನು ಇಂಚ ಕಿರ್ಮೊಂದುಂಟು ಉಂಟಾಂಡು ಓಕೆ ಇನಿ ಎಂಕನೆಲ್ಲ ದಾದ ಸ್ಪೆಷಲ್ ಪಂಡ ದಾದ ಗೊತ್ತಳೆ ಶಲ್ ಟೆಲ್ ಯು ದಾಲಜಿ ಚಿಕನ್ ಆಂಧ್ರ ಸ್ಟೈಲ್ ಲೆಕ್ಕ ಒಂಜಿ ಚಿಲ್ಲಿ ಯಾನ್ ಮಂತಿನತ್ತು ಪ್ಲೀಸ್ ಎನ್ನ ಮದರ್ ಇನ್ ಲಾ ಮಂದಿನಿ ಬುಕ್ಕುಂಜಿ ಕಜು ಪುಂಡು ದಾದ ಮನ ಪದಿಂಗಿದ ಕಜು ಮಾತಿ ಬಿತಿ ದಾಲಜಿ ಬೊಕ್ಕದಾದ ಮನ್ಪುನು ದಿನಾಲ ವೆರೈಟಿ ಅಂತೂ ಮನ್ಪರೆ ಆಪುಜಿ ಬೊಂಬಾಟ್ ಭೋಜನ ದಿನಾಲ ತಿನ್ನಲ ಆಪುಜಿ ಸೊ ಇನಿ ಅವ್ರಂಟು ಕಜು ಪುಂಡು ಅಂಡ್ ಎಂಕಿತ್ತ ಆಕ್ಚುಲಿ ಪಿದಾಯಿ ಪೋಯರೆ ಉಂಡು ಒಂಚೂರು ಎಲ್ಲಿಯ ಬೇಲೆ ಉಂಡು ಎಲ್ಲಿಯ ಬೇಲೆ ಪಂಡ ದಾಲಜಿ ಪಾರ್ಲರಿಗೆ ಪೋಯರೆ ಉಂಡು ಸೊ ಅಂಚಾದಿತ್ತೆ ಪಿದಡರೆ ಉಂಡು ಯಾರು ಪಿದಡು ನೆಡ್ದು ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ನಿಕಲ್ನುಂಟು ಪಾತೆರ್ಗ ನಿಂಗೆ ಮಸ್ತ್ ಫೀಲ್ ಆಂಡು ಸೊ ಅಂಚಾದ ಕ್ಯಾಮ್ರಾ ಆನ್ ಮಂತದ್ದು ವ್ಲಾಗ್ ಸ್ಟಾರ್ಟ್ ಮಂತೆ ಬೊಕ್ಕ ನಿಕಲ್ನುಂಟು ಪಾತೆರಿ ಬೊಕ್ಕದಾದ ಪಂಡ ಪಿರ ವ್ಯೂಸ್ ಕಮ್ಮಿ ಆವೊಂದುಂಟು ದಾಯಿಗ್ ವೈ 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 ನಿಕುಲು ತೂಂದಿಜರು ವ್ಲಾಗ್ಸ್ನ ಸೊ ನಿಕುಲು ಇಂಚ ಮಂತಾಡ ಇಂಕ ಇಂಟ್ರೆಸ್ಟೇ ಬರ್ಪುಜಿ ವ್ಲಾಗ್ಸ್ ಮನ್ಪರೆ ಬೊಕ್ಕ ಯಾನ್ ಇನ್ನು ಎನ್ನ ಮನಸ್ಸು ಕೆಲವರ ನಿಕಲೆಗ್ ಪಂತೆ ಫ್ಲಕ್ಚುಯೇಟ್ ಆಪುಂಡು ಲೆಟ್ ಮಿ ಸ್ಟಾಪ್ ದಿಸ್ ನೋ ಬಡಿ ಈಸ್ ಸೀಯಿಂಗ್ ಅಂಡ್ ಫೀಲ್ ಆಪುಂಡು ಸೊ ಅಂಚಾದ ಪ್ಲೀಸ್ ಶೇರ್ ಇಟ್ and like it
watch the video completely book na channel the pirala nanala subscribe onji 10-15 video tudupareinku nanala subscribe mantidu jad tappu subscribe monthly it is compulsory subscribe mantule dada undo free of cost subscribe monthly so bale iruthe vlog na start manpuga enkite poirendu and pandite parlour poirendu and yan banaga ಮಧ್ಯಾಹ್ನ ಯಾನ್ ಫಸ್ಟ್ ಬರ್ಪೇನ ಇನ್ನು ಮಗೆ ತನಿಷ್ ಫಸ್ಟ್ ಬರ್ಪೇನ ಗೊತ್ತು ಜಿ ಮಧ್ಯಾಹ್ನ ಬೇಗ ಬರೋಡೊಂದಲ್ಲೇ ಪನರ ಅಪಚಿಕೆಲ್ಲವರ ರಶ್ ಪುಣತೆ ಸೊ ಅಂಚಾದು ಯಾನ್ ಪಿದರ್ದು ಪಾರ್ಲರ್ ಪೋಪೆ ಆ್ಯಂಡ್ ಕಂಪ್ಲೀಟ್ಲಿ ಸ್ವೆಟ್ ಆತೆ ಸೊ ಇತ್ತೆ ಯಾವ ಪಾತಿನ ಯಾನ್ ಪಿದರ್ದಿತ್ತೆ ಪೋಪೆ ಪಾರ್ಲರ್ಗು ನಿಖಲ್ ಬರ್ಪಾರ ನಿಖಲಿಗೆ ಆಪುಜಿ ಬರರೆ ಸೊ ಐ ಗೋ ಸೊ ಫೈನಲಿ ಐ ಆಮ್ ಡನ್ ಆ್ಯಂಡ್ ರೆಡಿ ಆತೆ ರೆಡಿ ಮಾಡೋದಾಲ ರೆಡಿ ಆತಜಿ ಹೆಚ್ಚ ರೆಡಿ ಆತಜಿ ಜಸ್ಟ್ ಡ್ರೆಸ್ ಮಾಡೋದು ರೆಡಿ ಆತೆ ಎನಿಮೀ ಸ್ವಲ್ಪ ಹೋಯ್ ಕೂಡಲೇ ಪೂರ ಮೋನೆದ ಪೂರ ದೆಪ್ಪೇರು ಸೊ ರೆಡಿ ಆತೆ ಅಂದಾದ ನೋಡೋದಿಲ್ಲ ಪಂಡ ಓಕೆ ಮೈ ಪರ್ಸ್ ಏನ ಮೊಬೈಲ್ ದಿಯಾರೆ ಪರ್ಸ್ ಬೋರ್ಡು ಬೊಕ್ಕ ವಾಚ್ ಇಲ್ಲ ಕಟ್ಟಿಜಿ ಎಂಕ್ ಫೀಲ್ ಅಪ್ಪನ್ ಕರಿಯಮನಿಲ್ಲ ದೀದೆ ಪೋಕ ಅಂದು ಬಿಡ ಪುಷಿ ಕಾಲು ಕೆಕ್ಕಿಂದು ಪೋಯರೆ ಕೀ ಆಫ್ ಮೈ ಗಾಡಿ ಮೈ ಪರ್ಸ್ ಎವ್ರಿಥಿಂಗ್ ಈಸ್ ರೆಡಿ ಪುಚ್ಚೆಗ್ ಒಂಜಿ ಪಿದೈ ಪಾಡ್ಗ ಅಂದುಲ್ಲೆ ಕೆಲವರ ಒಂಜಿ ರಡ್ಡು ಸಲ ಪಾಟಿ ಮಂದಿತ್ತು ನಿಲ್ಲದೊರೆ ಮಸ್ತ್ ಬ್ಯಾಡ್ ಸ್ಮೆಲ್ ಕ್ಲೀನ್ ಮನ್ಪರೆ ಯಾನ್ ಮನ್ಪುಜಿ ತನಿಷ್ಠ ದೆಪ್ಪದೆ ಬೊಕೇನ ಹಸ್ಬೆಂಡ್ ಗಿಡ ದೆಪ್ಪದೆ ಸೊ ಅಂಚಾದ ಎಂ ಪಿದೈ ಪಾಡ್ಗ ಅಂದುಲ್ಲೆ ಬರ್ಪುನೇಜ ಕಮ್ ಬಾ ಪೊಯ್ ಕಮ್ ಪುಷಿ ಕಮ್ ಔಟ್ ಪುಷಿ ಬಾ ತೆಂದಿದ್ ಬಂಜಿ ಗಟ್ಟಿ ಆತು ನಾನು ಪಿದೈ ಪೋಪುನು ಜಪ್ಪರೆ ಉಂಡಾಯ್ಕ ಸೊ ಐಮ್ ಲಿವಿಂಗ್ ನೌ ಬೊಕ್ಕ ಬತ್ತದು ಕಂಟಿನ್ಯೂ ಮನ್ಪೆ ವ್ಲಾಗ್ ನನ್ ಪನ್ಪೆ ಬೊಕ ಹಿಂಗೆ ಮಾರತು ಪೋಪುನು ಯಾನ್ ಎನ್ನ ಉಂದೆಟ್ಟೆ ಬಿಸಿ ಆಪೆ ಸೊ ಕಂಟಿನ್ಯೂ ಮನ್ಪರೆ ಆಪುಜಿ ತು ಕಾಂಡ ನೆನಪಾಂಡ ಆ್ಯಂಡ್ ಇಫ್ ಐ ಆಮ್ ಫ್ರೀ ಕಂಟಿನ್ಯೂ ಮನ್ಪೆ ಓಕೆ ಇದು ಅನ್ಪಿದ್ದಾವೆ ಟು ವಿದೌಟ್ ಪೋಪುನು ಓ ಮೈ ಗಾಡ್ ಓಕೆ ನಮ್ಮ ಅಂತೂ ಪಾರ್ಲರ್ ಹಿಡಿದು ಎಕ್ಕಾಡೆ ಬೈದ ಎಕ್ಕಾಡೆ ಬರ್ತದೆ ಆ್ಯಂಡ್ ಟೈಮ್ ಇತ್ತೆ ಆತು ನೀತ್ ಅದನ್ ತನಿಷ್ 10:52 yes 10:52 ತನಿಷ್ ಟೈಮ್ ಕೇನಿ ಅಪ್ಪಗೆ ಅನ್ಪಂಡೆ ಇತ್ತು 10:52 ಅಂದು 10:52 ಆತನು ಮೋಸ್ಟ್ಲಿ ಒಂಜಿ ಎಕ್ಸ್ಟ್ರಾ 1 ಮಿನಿಟ್ ಆದುಪು ಆತೆ ನಮ್ಮ ಐತೆ ನಾನೆಲ್ಲ ಜೈದು ಜಾ ಬೈ ಚಾನ್ಸ್ ನಮ್ಮ ಐತೆ ನಾನೆಲ್ಲ ಜಿತ್ತಿ ಜಿಂಡ ದಾದ ಅಪ್ಪು ತನಿಷ್ ಲಕ್ಕರ ಅಪ್ಪುಜಿ ಲಕ್ಕಿ ಜಿಂದ ಮಿನಿ ದಾದ ಅಪ್ಪು ತನಿಷ್ ಸ್ಕೂಲ್ ಮಿಸ್ ಅಂಡ ದಾದ ಅಪ್ಪು ತನಿಷ್ ಪ್ರಾಬ್ಲಮ್ ನೋಟ್ಸ್ ಪ್ರಾಬ್ಲಮ್ ಅಪ್ಪುನು ಬರೆಯರೆ ಬೊಕ್ಕ ಯಾನುಲ್ಲೆ ಆತ ಈಚಿ ಯಾನೊಂಜಿ 8 ಸಲ ಬರೀತೆ ಸತ್ಯಪನ ಒಂಜೇ ಸಲ ಬರೀತೀನತ ಬೊಕ್ಕ ಹಾಕುಲ್ ಪೂರ ಎಣ್ಣೆ ಪೂರ ನೋಟ್ಸ್ ಯಾನೇ ಬರೀಪೆ ಒಂದೇ ಸರ್ತಿ ಬಾಕಿದ ಪೂರ ಅವರ ಮಾತ್ರ ಮಸ್ತ್ ಇತ್ತು ನಪ್ಪಗ ಬರೀ ಅಪೂರ ಬುಡ್ಲೆ ಐತೆ ನಮ್ಮ ಜಾಸ್ತಿ ದಾಲ ಪಾತಿರುಜೆ ನಮಕಿತ್ತು ಚಿಪ್ಪರೆ ಉಂಡು ಅದರಲ್ಲಿ ವ್ಲಾಗ್ ಕಂಟಿನ್ಯೂ ಮಾಡ್ಪೆ ಕಾತುನು ಪ್ಲೇ ಬಾಯ್ ಗುಡ್ ನೈಟ್ ಸೇ ಗುಡ್ ನೈಟ್ And this is next day Wednesday ಸಂಜೆ ಸಮಯ ಆಗಿದೆ 6:15 ವೇಟ್ ವೆಲ್ಕಮ್ ಸೊ ಮಾತಿರ್ಲ ಪಿದೆ ಕಾತೊಂದುಲ್ಲೇರಿ ಯಾನ್ ಜಸ್ಟ್ ಒಂಜಿ ನಿಕ್ಕಲೆ ಒಂಜಿ ಪನೋಡತೆ ಸೊ ಎಂಕುಲ್ ಯಾನ್ ದೂರ ಪೋಂದುಲೆ ಪಂಡ ಮೆಹಂದಿ ಫಂಕ್ಷನ್ ಪೋಂದುಲ ಎಂಕುಲ್ ಮಾತಿರ್ಲ ಸೇರಿದುಂಜಿ ಮೆಹಂದಿ ಫಂಕ್ಷನ್ ಪೋಂದುಲ ಸೊ ಅಲ್ಪ ಏತ್ ಕ್ಯಾಪ್ಚರ್ ಮನ್ಪರೆ ಅಪ್ಪುಡು ಅವೇನು ಒಂಜಿ ಎಲ್ಲೆಲ್ಲ ಕ್ಲಿಪ್ಪಿಂಗ್ಸ್ ಕ್ಯಾಪ್ಚರ್ ಮಂತಿದ್ದು ಶೇರ್ ಮನ್ಪೆ ಸೊ ವಿ ಆರ್ ನೌ ಗೋಯಿಂಗ್ ಟು ಮೆಹಂದಿ ಫಂಕ್ಷನ್ ಎಸ್ ಬಟ್ 1 minute ಸೊ ಫೈನಲಿ ಎನ್ನ ಮಗನ ಬೊಬ್ಬೆಗೆ ಏನಾರ ಯಾವಂದೆ ಯಾನ್ ಕ್ಯಾಮರಾನ ಆಫ್ ಮಾಡ್ತಿದ್ದೆ ಪಿದೈ ಪೋಪೆ ಓ ಮೈ ಗಾಡ್ ಆಲ್ ವಿ ವೇಟಿಂಗ್ ಫಾರ್ ಮಿಯಾ ಸೊ ಫೈನಲಿ ಕಾರ್ ಕುಲ್ಲುದು ಎಂಕುಲ್ ಬತ್ತದು ಮೂಲು ರೀಚ್ ಆತ ಆ್ಯಂಡ್ ನಿಕ್ಕಲಿತೆ ಮಾತಿರ್ಲಕ್ಕೇನ್ವರೆ ಏನ ಮೆಹಂದಿ ಫಂಕ್ಷನ್ ಒಂದು ಎನ್ನ ಹಸ್ಬೆಂಡ್ನ ಮಾಮನ ಮಗನ ಕರೆಕ್ಟಾಗಿ ಪನೋಡು ಪಂಡ ಎನ್ನ ಮದರ್ ಇನ್ ಲಾನ ಅಣ್ಣನ ಮಗನ ಮೆಹಂದಿದ ಫಂಕ್ಷನ್ ಸೊ ಯಾನು ಪೂರ ಐ ಮೀನ್ ಈಚ್ ಅಂಡ್ ಎವ್ರಿ ಮೂಮೆಂಟ್ ಕ್ಯಾಪ್ಚರ್ ಮನ್ಪರೆ ಆತಜಿ ಬಿಕಾಸ್ ಬೀಂಗ್ ಅ ಫ್ಯಾಮಿಲಿ ಮೆಂಬರ್ ಯಾನು ಪೂರಲ್ಲ ವಿಡಿಯೋ ಮಂತೊಂದೆ ಕುಲ್ಲುನ ಪಾತೆರೆ ಆಪುಜಿ ಆ್ಯಂಡ್ ಅಲ್ಪ ಟೈಮ್ ಸ್ಪೆಂಡ್ ಮನ್ಪರೆ ಆಪುಜಿ ಎಂಜಾಯ್ ಮನ್ಪರೆ ಆಪುಜಿ ಸೊ ಅಂಚಾದು ಬೇತೆಕಳ್ಳ ಪನಾರೆಲ್ಲ ಆಯ್ಜಿ ಎಂಕು ವಿಡಿಯೋ ಮನ್ಪುಲೆ ಅಂದು ಸೊ ಚೂರೆ ಕ್ಯಾಪ್ಚರ್ ಮಾಡ್ತಿದ್ದೀನಿ ಪಂಡ ಜಸ್ಟ್ ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಮಾತೆಲ್ಲ ಕುಲ್ದು ಆಣಗ್ ಮೆಹಂದಿ ಪಾಡುನ ಅಂಚಿನ ಕ್ಲಿಪ್ಪಿಂಗ್ಸ್ ಮಾತ್ರ ಕ್ಯಾಪ್ಚರ್ ಮಾಡ್ತಿದ್ದೀನಿ ಹೋಪ್ ಯು ಲೈಕ್ ಇಟ್ ಗುಡ್ ಮಾರ್ನಿಂಗ್ ಮದ್ಮೆದ ದಿನ ಒಂದು ಸೊ ಮದ್ಮೆಗೆ ಯಾನಿತೆ ರೆಡಿ ಆಗೋದಿಲ್ಲ ಏನ ಸೀರೆ ಆಯ್ತು ಏನ ಹೇರ್ ಸ್ಟೈಲ್ ಆಯ್ತು ಆ್ಯಂಡ್ ಮೋನೆಗಿತ್ತೆ ಲೈಟ್ ಅದೊಂಚೂರು ಮೇಕಪ್ ಮನ್ಪರೆ ಉಂಡು ಯಾನೇ ಮನ್ಪೆ ಸೊ ಯಾನಿತ್ತೆ ರೆಡಿ ಆಪೆ ಓಕೆ ಯು ಕೀಪ್ ವೇಟಿಂಗ್ ಫಾರ್ ಮೈ ನೆಕ್ಸ್ಟ್ ಬ್ಯೂಟಿಫುಲ್ ಲುಕ್ ಮಾಯ್ಶ್ಚರೈಸರ್
ಸೊ ಯಾನಿತ್ತು ರೆಡಿ ಆವಂದುಲೆ ಬಟ್ ಯಾನ್ ರೆಡಿ ಆಯ್ನ ಕಂಪ್ಲೀಟ್ ಆಯ್ನ ಲುಕ್ ಅಂತ ಓಡ್ ಪಂಡ ನಿಕುಲ್ ಮಾತಿಲ್ಲ ನೆಕ್ಸ್ಟ್ ಬ್ಲಾಗ್ ಮುಟ ಕಾತೊಂದು ಪುಡು ಸೊ ಕಾತೊಂದು ಪ್ಲೇ ಬೊಕ್ಕ ಯಾನ್ಲ ನಿಕಲ್ನ ಪ್ರೀತಿ ಬೊಕ್ಕ ಸಪೋರ್ಟ್ ಗಾದೆ ಏಪಲ ಕಾತೊಂದು ಪ್ಲೇ ಸೊ ಪ್ಲೀಸ್ ಡೋಂಟ್ ಫರ್ಗೆಟ್ ಟು ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಎನ್ನ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪುಜಿ ಪಿರತಿಕ್ಕುವೆ ಲಾಟ್ಸ್ ಆಫ್ ಲವ್. ಬೈ.